ಇತ್ತೆಂಕಲ್ ಪಿದಾಡ ಒಂದುಲ್ಲ ಮರವಂತೆ ಬೀಚ್ಗೆ ಗೊತ್ತುಪ್ಪು ನಿಕ್ಲೈಕ್ ಮಸ್ತ್ ಫೇಮಸ್ ಬೀಚ್ ಮರವಂತೆ ಬೀಚ್ ಅಂಚದ್ದು ಇತ್ತೆ ಮರವಂತೆಗೆ ಪೋಂದುಲ್ಲ. ಸೊ ಎಕ್ಸ್ಪ್ಲೋರಿಂಗ್ ಮರವಂತೆ ಇಂದು ಸಪ್ರೇಟ್ ವೀಡಿಯೋ ಅದು ಪಾಡ್ದುಪ್ಪೆ ದಾಯಪಂಡ ಆಲ್ರೆಡಿ ಏನು ಒಂಜಿ ವೀಡಿಯೋ ಮಲ್ದೆ ಐವೇ ಆಲ್ರೆಡಿ 13 minutes ಆತನ ಅಂಚದು ಇಂದು ಸಪ್ರೇಟ್ ಮರವಂತೆದ ಪಾರ್ಟ್ 2 ಪಂದು ಮಲ್ದುಪ್ಪೆ. ಸೊ ಇತ್ತೆ ಮರವಂತೆಗೆ ಪೋಯ್ ಕುಂದಾಪುರದ ಒಂಜಿ ಫೇಮಸ್ ಬೀಚ್ ಪಂಡ ಮರವಂತೆ. ಸ್ಟ್ರೇಟ್ ರೋಡ್ ಮುಂಬೈ ಮತ್ತು ಗೋಪಿನಾಡ ಇಂದು ರೋಡ್ ಕಾರವಾರ. ಸೊ ಇತ್ತೆ ಇಂದು ಕೊಲ್ಲೂರದ ರಿವರ್ ಇಂದು ಕುಂದಾಪುರದ ಲಾಂಗೆಸ್ಟ್ ರಿವರ್ ಬಾಣಲ್ಲಿ ಮಸ್ತ್ ಮಲ್ಲ ಉಂಟು. ಸೊ ಗೋಪ್ರೋಡ್ ಸೂಪರ್ ವ್ಯೂ ಮೋಡ್ ಹೊಡೆದಿದ್ದೆ. ಸೊ ಅಲ್ಪತ್ತು ಅಲ್ಲಿ ಕೊಡಚಾದ್ರಿ ತೋಜುಂಡು ಅವು ಫುಲ್ ಕೊಡಚಾದ್ರಿ ಅಂಡ ಕೆಮರಡ್ ತೋಜಂದು. ಸೊ ಅವು ಮಾತ ಕೊಡಚಾದ್ರಿದ ಹಿಲ್ ಅವು ಒಂದೇ ಫಾಗ್ ಇತ್ತಿನ ಹಿಡ್ದು ಕೊಡಚಾದ್ರಿದ ಹಿಲ್ ಕರೆಕ್ಟ್ ತೋಜಿ ಬಟ್ ಕೆಮರಡ್ ತೋಜಿ ಎಂಕ್ಲಿಗೆ ನಾರ್ಮಲ್ ಆಗಿ ತೋಜುಂಡು. ಆಂಡಲ ಸೂಪರ್ ಉಂಟು ವ್ಯೂ. ಇಂದು ಓಲ್ಡ್ ಬ್ರಿಡ್ಜ್ ಆಮೇಲೆ ಉಪ್ಪುನಿ ನ್ಯೂ ಬ್ರಿಡ್ಜ್ ತುಂಬ ಇಂದು ಬ್ರಿಡ್ಜ್ ಇತ್ತು. ಇತ್ತು ಎಂಕುಲ್ 2 ಜನ ಎಲ್ಲ ಮುಲ್ಪ ಕಾತೊಂದಿಲ್ಲ ರೋಡ್ದ ಬರಿಟ್ಟು ಅಲ್ಲಿ ಹೈವೇದ ಬರಿಟ್ಟು ಕಾತೊಂದಿಲ್ಲ. ಎಂಕಲ್ನ ದುಮ್ಮದ ಗಾಡಿ ಆಕ್ಟಿವಾ 3G ಅಕಲ್ನ ಆಕ್ಟಿವಾ 5G ಆಂಡಲ ಏತ್ ಮೆಲ್ಲ ಬರೋಂದುಲ್ಲಾರ ಬಂದಿತ್ತು. ಎಂಕುಲ್ ಖಾಲಿ ಅಚ್ಪದ ಸ್ಪೀಡ್ ಮೇಂಟೈನ್ ಮಾಡ್ತಂದಿಲ್ಲ ಅಕಲು ನನಲ ಬೈಜರ್ ಏತ್ ಮೆಲ್ಲ ಬರೋಂದುಲ್ಲೇರ ತೂಕ ವೇಟ್ ಮಲ್ಪಗ ಅಕಲು ಬರ್ಪಿನ ಮುಟ್ಟ ಬುಡ್ದು ಬಾಯರ್ ಲಾಭ ಜಾತ. ಸೊ ತೂಕ ಎತ್ ಬರ್ತಾ ಆಪುಣ್ ಬಂದದ್ದು. ಎಷ್ಟು ಲೇಟಾ ನಿಮಗೆ? ಇತ್ತೆ ಮರವಂತೆ ಬೀಚ್ ಕೈತಲ್ಲಿ ರೀಚ್ ಆಯ ಮುಂದೊಂದು ತೋಜೊಂದೊಂದು ವ್ಯೂ ಸ್ಟ್ರೈಟ್ ಉಂಡ. ಮರವಂತೆ ಬೀಚ್ ಕೈತಲ್ಲಿ ರೀಚ್ ಆಯ ಮುಲ್ದೊಡ್ದು ತೂನಾಗ ಬೀಚ್ ಹೈಟ್ ಹಿಡಿತಿಲ್ಲ ತೋಜುಂಡು ಮುಲ್ದೊಡ್ದಲ್ಲ ದಾಯಬಣ್ಣ ಅವು ಅಂಚು ಪೈನಾತ್ ಇದು ಬಣ್ಣ ಇಂಚ ಸ್ಲೋ ಕೊಡು ಡೌನ್ ಲೆಕ್ಕೊಂಡು ಅಂಚಾದ ಎಂಕ್ಲೆ ಬೀಚ್ ಮುಲ್ದೊಡ್ದ ತೋಜು ఒక మరవంతెద బీ తూపినాండ ಅವು ರೋಡ್ ಸೈಡ್ ಹೋಗ್ಕೊಂಡು ರೋಡ್ ಎತ್ತಿನ ಹಿಡ್ದು ಬೇಗ ಬರ್ತಿತ್ಯ ಗೊತ್ತಾಗ್ತದೆ ಎಂಚೆ ಎತ್ತೆ ಬಂದದ್ದು. ಸೊ ಇಂಚೆ ರೋಡ್ ಮಾತು ಎಟ್ಟೈತಂದ ಆರಾಮ್ ಸೈಡ್ ಡಿಸ್ಟೆನ್ಸ್ ಕವರ್ ಮಾಡ್ತಾರೆ ಮಾತು ಹಾಕೊಂಡು.
ರೋಡ್ ಅಂತೆ ಆಫ್ ರೋಡ್ ಲೆಕ್ಕ ಮಾತನು ಮುಲ್ಪ ಒಂತೆ ರೋಡ್ ಒಂಜಿ ಡಾಮರ್ ಮಾತ ಪಾಡ್ದು ಜೆಟ್ಟೆ ಮಲ್ಪಡ ಹಾಕೋಣ ಇನ್ನು ಬೀಚ್ ರೋಡು ಮುಲ್ಪ ಮೀನಿನ ಮಾತ ಬೋಟ್ ಮುಲ್ಪನೆ ಬರ್ಪಿನಿ ಓ ಅಲ್ಪ ತೋಲಿ ಟ್ರಕ್ ಮಾತ ಒಂದು ತೊಂಡು ಮೀನು ಕೊನೆಯರೆ ನಮ್ಮ ಮೀನು ಕೊನೆಯರೆ ಬರ್ತೀನಿ ಹತ್ತು ನಮ್ಮ ಬೀಚ್ ಸೇರೆ ಬರ್ತೀನಿ ಜಾಸ್ತಿ ಜನ ಅಲ್ಪ ಮೀನ್ ಫಸ್ಟ್ ಎಂಟ್ರೆನ್ಸ್ ಇತ್ತು ಅಲ್ಪನೆ ಹೋಗ್ಯಾರ ಮುಲ್ಪ ಜಾಸ್ತಿ ಜನ ಬರ್ಬಜಾರು ಅಂಚದು ಎಂಕುಲು ಇಂಚಿಗೆ ಬರ್ತೀನಿ ಸೊ ಇಂಚಿದ ಎಕ್ಸ್ಪ್ಲೋರ್ ಮಲ್ಪಗ ಬಂದದ್ದು ಕಾಂಡೆ ಬೇಗದ ಬತ್ತನ್ನ ಮುಲ್ಪ ಮೀನು ಅಂತ ಕಮ್ಮಿಗೆ ತಿಕ್ಕುವ ಬಂದದ್ದು ಪಂಡ್ರೆ ಆಪುಜಿ ಎಂಚಲ ಬೀಚ್ಗೆ ಬರ್ತದೆ ರೀಚ್ ಆಯ್ತು ಬೀಚ್ ಬಂಡ ಇಂದು ಫಿಶಿಂಗ್ ಮಾತ ಬೋಟ್ ಮಾತ ಬರ್ಪಿನ ಪ್ಲೇಸ್ ಮೊಕಲು ಲೇಟ್ ಬಂದಿಚ್ಚಿ ಆ ಎಂಕಲ್ ಹಿಡ್ದು ದುಂಬು ಪಿದಾಡ್ದೆ ತೂನಾಗ ಎಂಕಲ್ ಹಿಡ್ದು ಬೊಕ್ಕ ಲಾಸ್ಟ್ ಇಡಲ್ಲೇರು ಮುಲ್ಪದ ಪಯ್ಯ ಮಾತ್ರ ಮಸ್ತ್ ಕಾರ್ ದೀನ ಕೂಡಲೇ ಉಲಾಯ್ ಓಪನ್ ಕಾರು ಸೊ ಆ ತಿನ್ನುಂಡು ದೊಂಬು ಮಾತ್ರ ಮೋನೆಗೆ ಹಾಕೊಂದುಂಡು ಭಾರಿ ಜೋರುಂಡು ದೊಂಬು ಕಲ್ಲು ಹತ್ಕೊಂಡು ಹೋಗೋದೆ ಭಯಂಕರ ಒಂದು ಎಕ್ಸಸೈಸ್ ಮಾಡೋದಕ್ಕೆ ಆಗ್ತದೆ ಮಾರೆ ಎಲ್ಲಿ ಲಾಸ್ಟ್ ಸಿಗೋ ಯಾವುದು ಇದು ಕಲ್ಲೆಲ್ಲ ಎಲ್ಲಿಂದ ತಕೊಂಡು ಬಂದ್ರ ಮಾರೆ ಇದರಲ್ಲಿ ಡೈಲಿ ಒಂದು 4-5 ಸರ್ತಿ ಹೋದ್ರೆ ಆಯ್ತು ಬಚ್ಚದ ಕೊಂಡು ಹಲ್ತಿರ್ದು ಇಡೀ ಮುಟ್ಟ ಬರ್ರೆ ಎಡ್ಡೆ ಎಕ್ಸಸೈಸ್ ಹಾಕೊಂಡು ಕಲ್ಲದ ಮಿತ್ತು ಹೊರ ಹಂಚಿಡ್ದು ಇಂಚಿಡ್ದು ಹಂಚಿ ಕಾರ್ ತಿನ್ನಾಗ ಎಡ್ಡೆ ಇಂಚನೆ ಡೈಲಿ ನಡತಂಡ ಎಡ್ಡೆ ಸ್ಕಾಟ್ ಗೋಬಿ ಲೆಕ್ಕ ಹಾಕೊಂಡು ಕಾರ್ ಎಂಚಲ ಎಂಡ್ ಪಾಯಿಂಟ್ ಮುಟ್ಟ ಬರ್ತದೆ ಎತ್ತಿಯ ಸೊ ಚೂರು ಪುಣ್ಯ ನಾನು ಮುಲ್ಪ ಮೀನು ಎಡ್ಡೆ ತಿಕ್ಕು ಪಂಡ್ರೆ ಅಪ್ಪಾಜಿ ದಾಪಂಡ ಫಿಶಿಂಗ್ದ ಬೋಟ್ ಮಾತ್ರ ಮುಲ್ಪನ ಪುಣ್ಯ ಹಿಡ್ದು ಮೀನು ಎಡ್ಡೆಡು ಉಪ್ಪು ಏರಂಡೆಲ್ಲ ಫಿಶಿಂಗ್ ದಕ್ಕಲು ಇಂಟ್ರೆಸ್ಟ್ ಇತ್ತು ನಕ್ಕಲು ಎಡೆ ಬಲೆ ಎಡ್ಡೆಣ್ಣು ಅಲ್ಲಿ ಎಂಡಿಗೆ ಬರ್ತದೆ ಬೀಚ ಎಂಡ್ ಪಾಯಿಂಟ್ ಮಾಡ್ತಿದ್ದ ಮತ್ತೆ ರೆಕಾರ್ಡ್ ಆನ್ ಇದೆ ಸೊ ಮರವಂತೆ ಬೀಚ್ ವಿಸಿಟ್ ಆಂಡ್ ಪಂಡ ಅಂಚಿನದಾಲ ಇಜ್ಜಿ ಆಂಡಲ ಮುಲ್ಪ ಸಪ್ರೇಟ್ ಅದು ಟೈಮ್ ಸ್ಪೆಂಡ್ ಆನ್ ಪೋಲಿ ಫೋಟೋಸ್ ಮಾತ್ರ ದೆಪ್ಪಲಿ ಮಸ್ತ್ ಸೆಕೆಂಡು ಅವಳ ಬೀಚ್ ಸೈಡ್ ಬಂಡ ನನಲ್ಲ ಸೆಕೆ ಮಾತ್ರ ಜಾಸ್ತಿ ಅವು ಮಾತಗಡೆ ಇತ್ತಿ ನಾನೇ ಕುಂದಾಪುರ ಎಕ್ಸ್ಪ್ಲೋರ್ ದ ನೆಕ್ ಎಂಕ್ ವೀಡಿಯೋ ರೆಕಾರ್ಡ್ ಮಲ್ಪೇರೆ ಗೋಪ್ರೋ ಕೊಡ್ತೀನ ಬ್ರಾಯನ್ ರೋಡ್ರಿಗಸ್ ಆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಸೊ ಇಂದು ಗೋಪ್ರೋ ಎನ್ನತ್ತು ಎನ್ನ ಫ್ರೆಂಡ್ನ
ಆರು ಕೊರ್ತಿನ ಇಟ್ಟು ಇನ್ನು ನಾನು ಗೋಪ್ರೋಡು ಬ್ಲಾಗ್ ಮಲ್ತು ಒಂದುಲ್ಲೆ ಸೊ ತೂಯರೆ ಎಂಚ ಮತ್ತು ಬರ್ಪುಂಡು ಎಂಚ ವೀಡಿಯೋ ಕ್ಲಾರಿಟಿ ಮತ್ತು ಉಂಡು ಬಂದದ್ದು ಇಂದು ತೂಲಿ ಫಿಶಿಂಗ್ ಬೋಟ್ ಸ್ವಲ್ಪ ಮೀನು ಪತ್ತೊಂದು ಬೈದೇರು ತೂಕ ಮೀನು ಎತ್ತುಂಡು ಬಂದದ್ದು ಮಸ್ತ್ ಉಂಡು ದೆತ್ತೊಂಡ್ರೆ ಬತ್ತಿನ ಹತ್ತು ಜಸ್ಟ್ ಇಂಚನೆ ತೂಯರೆ ಬೇಗಾರ್ದು ಚಂಡಿ ಆನಮ್ ನಡುಂಡು ದೊಂಬು ಮೀನು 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 ಬೈದುಂಡು ಇತ್ತೆ ಪತ್ತೊಂಬತ್ತಿನ ಮಾತ್ರ ಮತ್ತು ದೆತ್ತೊಂದುಲ್ಲೇರು ಹೈಯೆಸ್ಟ್ ಬಂಗುಡೆನೇ ಉಂಟು ಬಂಗುಡೆ ಮೀನು ತೋಲಿ ಫುಲ್ ಫಿಶಿಂಗ್ ದ ಬೋಟ್ಸ್ जाकर इधर में मछली लाइनल डिसोजा चैनल में उनके बारे में कुछ बोलना चाहता हूँ वो अच्छे आदमी है ಸೊ ಮರುವಂತೆ ಇಂದು ಫಿಶಿಂಗ್ ಬೋಟ್ ಅಲ್ಪ ಬತ್ತದ ಮುಲ್ಪದ ವ್ಲಾಗ್ ಮಲ್ತೆ ಸೊ ಕರೆಕ್ಟ್ ಟೈಮಿಗೆ ಎಂಕಲ್ ಪಿಸಟ್ನಾಗನೆ ಬೋಟ್ ಬತ್ತಿತ್ತುಂಡು ಮೀನ್ದ ಐಟ್ ಜಾಸ್ತಿ ಅದು ಬಂಗೋಡೆನೇ ಇತ್ತೀನಿ ಸೊ ಎಂಗ್ಲೆ ಟೈಮ್ ಅಂಡ್ ಅಂಚದ ಎಂಕಲ್ ಬೇಗ ಬಿದ್ದಡೆ ಇಜ್ಜಂಡ ಅಲ್ಪ ಏಲ ಮತ್ತು ಪಾಡುವೇರು ತೂತೊಲಿ ಏತ್ ರೇಟ್ ಮತ್ತು ಒಪ್ಪುಂಡು ಬಂದದ್ದು ಸೊ ಈ ವ್ಲಾಗ್ನ ಇಡೇನು ಎಂಡ್ ಮಲ್ತೊಂದುಲ್ಲೆ ನಿಖಲು ಇದು ನಿಖಲಿಗೆ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಈ ವಿಡಿಯೋನ ಲೈಕ್ ಮಲ್ಪುಲೆ ಮಾತು ಇರಕ್ಲ ಶೇರ್ಲ ಮಲ್ಪುಲೆ ಬಕ್ಕ ಇದೇ ಮುಟ್ಟ ನಿಖಲ್ ಸಬ್ಸ್ಕ್ರೈಬ್ ಮಲ್ಜಾರ ಅಂಡ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋ ಅಂದಾಜಲ್ಲಿ ನೋಡುದು ಬಪ್ಪು ಯಾರು ಅಂತ